ಹಾಯ್ ಎಂಕುಲಿತ್ತೆ ಯಾನುವಿನ ಶಾಲೆಯಲ್ಲಿ ಒಂಜಿ ಮುದ್ದು ಕೃಷ್ಣ ಸ್ಪರ್ಧೆ ಉಂಡು ಡ್ರೆಸ್ ಕೊಂಡ್ರೆ ಬೈದಿನಿ ರೆಂಟ್ಗೆ ವಿಜ್ಜರ ಮಾರೇದು ಏನಪ್ಪ ಎತ್ತೊಂದು ಇಜ್ಜರತ ಶಾಲೆ ಅದರಲ್ಲಿ ಶಾಲ್ ಕೃಷ್ಣೆ ಹೀಗೆ ಕಟ್ಟುದು ಇರ್ತದೆ. ಇವರಿಗೆ ಇದು ಟಾಪ್ ಇರೋದಿಲ್ಲ ಇರುದಿಲ್ವಾ? ಈಗ ಒಬ್ರು ವಾಪಸ್ ಹೋದ್ರು ಅವ್ರು ಟಾಪ್ ಬೇಕಾ ಬೇಡ ಕೇಳ್ತೇನೆ. ಇದು ಹೀಗೆ ಕಟ್ಲಿಕ್ಕೆ ಕಚ್ಚದ ಮೇಲೆ ಮತ್ತಿದು ಅಂದ್ರೆ ಮೊನ್ನೆ ಸಾಧಾರಣ ಲಾಭ ಜಾತ ಮಾರೇದು ಯಾನು ಇಡಲಗೆ ಎಲ್ಲ ಸ್ಯಾಟರ್ಡೆ ಕೃಷ್ಣ ವೇಷ ಪಾಡ್ರೆ ನಂಚ ಅಯ್ಯ ನಿಕಲ್ನ ಬಿಡ್ತಾರ ತುಕ ಮುಲ್ತುಲ ಒಂದು ಕಾರ್ದ ಅಡಿಕೆ ಬೂರುನ ಮಾರೇದು. ಹಾಯ್ ಮಾತೆರ್ಲ ಚಲ್ಲರ್ ಯಾನು ಸಾರಲ್ಲೆ ಅಕ್ಕಲ ಸಾರಲ್ಲೇರು ಜೋಕುಲ್ಪುರ ಸಾರಲ್ಲ ನಿಕ್ಕಲು ಸಾರಲ್ಲ ಅಂದೇನ್ವೆ ದೊಡ್ಡ ನಿಲ್ಕೊಂದಿರ್ಲೇರು ದೊಡ್ಡಲ್ಲ ಸಾರಲ್ಲೇರು ಮತ್ತ ಎಲ್ಲೆ ಮೋಲ್ನ ಅಲ್ಲೇ ಅಯ್ಯ ಮೋಲ್ ತೋಜೊಂದಿದ್ದು ಮೋಲ್ನ ಶಾಲೆಡು ಒಂದು ಇನ್ನ ಮುದ್ದು ಕೃಷ್ಣ ಸ್ಪರ್ಧೆ ಉಂಡು. ಹಾಂಡ್ ಡ್ರೆಸ್ ಸೆಲೆಕ್ಟ್ ಮಾಡ್ತವ ಇದ್ದ ಎಲ್ಲ ಕಾಣೆ ಪೋದು ಎಡ್ಮಂಟೆ ಪೋದು ಅವಳಿ ಡ್ರೆಸ್ ಅಕುಲಿ ಮೇಕಪ್ ಪೂರ ಮಲ್ಪೇರು ಬೊಕಂಬಲೆ ಕೃಷ್ಣೇಶ ಪಾಡುವೇರು ಐಕ್ ನಮ್ಮ ಮತ್ತೆ ಪೆತ್ತವಾಗಿರ್ದನು ಪುಷ್ಪಾಲೆ ಒಂಜಿ ಕೃಷ್ಣಗ ಪೆತ್ತ ಕೊಡತಿ ಅಂಚ ಒಂಜಿ ಪೆತ್ತ ಮಲ್ದಿನಿ ಬೊಕ್ಕೊಂಜಿ ಮರ ಮಲ್ತೊಂದುಲ್ಲ ಮರ ಶೇಪ್ ಕೊರೊಂದುಲ್ಲೇರು ಬೊಕ್ಕ ಯಾಂಜಿ ಕೊಕ್ಕರೆ ಮಲ್ತೆ ಚೂರು ಪಂಡ ಏನನ್ ಬೇಕು ಸ್ಯಾಂಪಲ್ ಸ್ಯಾಂಪಲ್ಗ್ ಅಯ್ಯ ರೆಡಿ ಮಲ್ದೆ ಬಾರಿ ಬಂಗ ಬರ್ತದೆ ನಾನು ಮೊಲೆ ಕಲ್ಪಾದೆ ಕೋಳೆ ಇನಿ ಕಲ್ಪನಾಗ ಆಯ್ತಾ ಟ್ರಯಲ್ ವಿಡಿಯೋಗಪ್ಪ ಕಲ್ಪಾದೆ ಎಲ್ಲ ದಾದ ಮಲ್ಪೋಲ್ ಗೊತ್ತಿದ್ದಿತ್ತೆ ಕಲ್ಪಾದ ಲೆಕ್ಕ ಮಲ್ಪೊಳ್ಳೆ ಅವು ಅತದೆ ಮಲ್ಪಾದ ಚಿಕ್ಕಿನ ಮರಿಯ ದೆಪ್ಪು ದೀವಲ್ಲ ಯಾವು ದೀಪಾತ ಏನು ತೂಕ ಎಲ್ಲ ವಿಡಿಯೋ ಮಲ್ಪ ದಾದ ಅಲ್ಪೋಲ್ ತೂಕ ನಮ್ಮ ಇನಿ ಯಾನ್ವಿನ ಶಾಲೆಗೆ ಬೈದ ಒಂದು ಕೃಷ್ಣ ವೇಷ ಉಂಟಾಕ್ಲಿಕ್ಕೆ ದಾದ ಮಲ್ಪೇರ್ ಗೊತ್ತಿದೆ ಎಡ್ಡೆ ಮಲ್ ಕಲ್ಪಾದೆ ಯಾನಿಗೆ ಕಲ್ಪಾದೀನಿ ಐಕ್ ಮಸ್ತ್ ಪ್ರಿಪರೇಷನ್ ಪೂರ ಮಲ್ದ ಒಂದೆಂಕಲ್ಲ ಕೃಷ್ಣೆ ಐಸ್ ಕ್ರೀಮ್ ತಿನ್ನೋದು ಹಾಳಾದ ಅಂದ ಅಲ್ಲಿಗ ಜಾರ್ನು ಕಿರೀಟ ದಾದ ಅಲ್ಪೋತುಕ ಬೊಕ್ಕ ವಿಡಿಯೋ ಮಲ್ಪುಗ ಮಲ್ಪುನ ಫೈನಲಿ ಒಂಜಲ್ಲಿ ಫಸ್ಟ್ ಪ್ರೈಸ್ ಸಿಕ್ಕಂಡು ದಾನಿಯ ಯಾ ಕಲ್ಪಾದಿ ಲೆಕ್ಕನೇ ಮಲ್ದೋಲ್ಲ ಎಡ್ಡೆ ಮಲ್ತದು ಅಂಚ ಬೊಕ್ಕ ಎಂಕಲೆ ಬರ್ಸ ಬರ್ತದೆ ವಿಡಿಯೋ ಮಲ್ಪರ ಆಯ್ಜಿ ಬಾಯ್.